ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 10-11-22 ಬೊಳ್ಪುದ ಮುರಳಿ. ಬಾಪ್ತಾದ ಮಧುವನ ಮಧುರವಾಯಿನ ಜೋಕುಲೆ ನಿಕುಲು ಈ ರುದ್ರಜ್ಞಾನ ಯಜ್ಞದ ಬಗ್ಗೆ ಮಸ್ತ್ ಆಸಕ್ತಿ ಉಪ್ಪಡಾಪುಂಡು. ದಯಪಂಡ ಈ ಯಜ್ಞರ್ದೇ ಭಾರತ ಸ್ವರ್ಗಾಪುಂಡು. ನಿಕುಲು ಈ ಯಜ್ಞದ ರಕ್ಷಕರಾದುಲ್ಲರು. ಪ್ರಶ್ನೆ: ಜೋಕುಲು ಬಾಬಾ ಬೊಕ್ಕ ಶಿಕ್ಷಕಗ್ ವಿಚ್ಛೇದನನು ಎಂಚ ಬೊಕ್ಕ ಏಪ ಕೊರ್ಪೆರು? ಉತ್ತರ: ಏಪ ಬಾಬಾ ಅತ್ತುಂಡ ಶಿಕ್ಷಕನು ಮರೆತು ಬುಡ್ಪೆರು, ಮುರಳಿನು ತಪ್ಪಿಸವೆರು, ಓದುಜೆರು, ಅಂಚನೆ ಕೇನುಜೆರು ಪಂದಿತ್ತುಂಡ ಬಾಬಾಗ್ ವಿಚ್ಛೇದನ ಕೊರ್ದು ಬುಡ್ಪೆರು. ಬಾಬಾ ತೆರಿಪೆರು ಜೋಕುಲೆ ಏಪಲ ಸಹ ನಿಕುಲು ಎಂಕು ವಿಚ್ಛೇದನ ಕೊರ್ರೆ ಬಲ್ಲೆ. ಪ್ರಶ್ನೆ: ಈರ್ನ ಸತ್ಯಜ್ಞಾನ ಮನುಷ್ಯರ್ನ ತಿಳುವಳಿಕೆಡು ಬರ್ಪುಂಡು, ಬರ್ರೆಗ್ ಕಷ್ಟ ಆಪುಂಡು, ದಾಯೆಗ್? ಉತ್ತರ: ದಯಪಂಡ ಈ ಜ್ಞಾನ ಪರಂಪರೆಯಾದ್ ನಡಪುಜಿ, ಇತ್ತಿನೇ ಪ್ರಾಯಲೋಪವಾದ್ ಬುಡ್ಪುಂಡು. ಈ ಜ್ಞಾನ ಏರೆಗ್ಲ ಗೊತ್ತುಜ್ಜಿ. ಇಂದು ಪೊಸ ಜ್ಞಾನವಾದುಂಡು. ಆಯ್ನೆಡ್ದವರ ಅಕುಲು ತೆರಿಯೊಂಡೆಟ್ ಕಷ್ಟ ಆಪುಂಡು. ಓಂ ಶಾಂತಿ. ಇತ್ತೆ ಏರ್ನ ಜೊತೆ ಜೋಕುಲ್ನ ಯೋಗ ಉಂಡು. ಅಕಲ್ನ ಅರೆನ ಮಹಿಮೆನು ಪಿದೈದ ಜನಕುಲು ಗಾಯನ ಮಲ್ತೊಂದು ಉಪ್ಪೇರು. ನಿಕುಲು ಆರ್ನ ನೆನಪುಡು ಕುಳ್ದುಳ್ಳರು. ನಿಕುಲೆನ ಆತ್ಮ ಪಂದು ತೆರಿದು ದೇಹದ ಅಭಿಮಾನನು ಬುರ್ದು ಒರಿಯನೆ ನೆನಪುಡು ಉಪ್ಪಡಾಪುಂಡು. ಇತ್ತೆ ನಿಕುಲು ಆತ್ಮಾಭಿಮಾನಿ ಆವಂದುಲ್ಲರು. ಸುರುಕು ದೇಹದ ಅಭಿಮಾನಿ ಆದಿತ್ತರು. ಸತ್ಯುಗುಟ್ಟು ನಿಕುಲು ಬಾಬನು ತೆರಿಯೊಂದಿಜ್ಜೆ. ದಯಪಂಡ ಸುಖಡುಪ್ಪರತ್ತೆ ಬಾಬನ ನೆನಪುಪ್ಪುಜಿ. ಮೂಲು ದುಃಖಡುಲ್ಲರು, ಆಯ್ನೆಡ್ದವರಲೆಪ್ಪರು. ಗಾಯನ ಉಂಡತ್ತೆ. ದುಃಖಹರ್ತ ಸುಖಕರ್ತ ವಾಸ್ತವಡು ಸತ್ಯ ಸತ್ಯ ಹರಿದ್ವಾರ ಇಂದು ಆದುಂಡು. ಮನುಷ್ಯರು ಹರಿ ಪಂದು ಕೃಷ್ಣಗ್ ಪನ್ಪೇರು. ವೈಕುಂಠನು ಕೃಷ್ಣನ ಹರಿದ್ವಾರ ಪಂದು ಪನ್ಪೇರು. ವಾಸ್ತವಡು ಹರಿ ಪಂದು ಕೃಷ್ಣಗ್ ಪನ್ಪುಜೇರು ಪಂದು ನಿಕುಲು ತೆರಿಯೊಂದರು. ದುಃಖನು ಹರಣ ಮಲ್ಪುನಾರು ಪಂಡ ದೂರ ಮಲ್ಪುನಾರೇ ಹರಿ ಪಂದು ಪನ್ಪೇರು. ನಿಕುಲು ತೆರಿಯೊಂದರು ಶಿವಬಾಬಾ ಕೃಷ್ಣನ ದ್ವಾರ ಅತ್ತುಂಡ ವೈಕುಂಠ ಸತ್ಯಯುಗದ ದ್ವಾರನು ದೆಪ್ಪೆರೆಗೋಸ್ಕರ ಓಪನ್ ಮಲ್ಪೆರೆಗೋಸ್ಕರ ಬೈದೇರು. ಒವ್ವೇ ಕಟ್ಟಡದ ನಿರ್ಮಾಣ ಆಪುಂಡು ಪಂದಿತ್ತುಂಡ ಉದ್ಘಾಟನಾ ಸಮಾರಂಭನು ಏರ್ನ ಮುಖಾಂತರಾಂಡಲ ಮಲ್ಪೆರತ್ತೆ. ಆಯ್ನೆಡ್ದವರ ಹರಿದ್ವಾರದ ಉದ್ಘಾಟನೆಗಾದು ಬಾಬಾ ಬೈದೇರು. ಕೃಷ್ಣನ ರಾಜಧಾನಿಡು ಕಂಸ ಉಪ್ಪುಜೆ. ಬಾಬನ ಮೂಲಕ ನಮ ಸ್ವರ್ಗದ ಆಸ್ತಿನು ದೆತ್ತೊಂದುಲ್ಲ. ಬಾಬನೇ ಬತ್ತುದು ಸ್ವರ್ಗದ ಸ್ಥಾಪನೆದ ಕಾರ್ಯನು ಮಲ್ತೊಂದುಲ್ಲೆರು. ಸ್ಥಾಪನೆನು ಪ್ರಾರಂಭ ಪಂದು ಪನ್ಪೆರತ್ತೆ. ಕಟ್ಟಡದ ನಿರ್ಮಾಣ ಕಾರ್ಯಡು ಸುರುಕು ತಲಪಾಯನು ಪಾಡೊಡಾಪುಂಡು. ಐದು ಬೊಕ್ಕ ಕಟ್ಟಡದ ನಿರ್ಮಾಣ ಪೂರ್ಣ ಆಂಡ್ ಪಂದಿತ್ತುಂಡ ಉದ್ಘಾಟನೆ ಮಲ್ಪೆರೆ ಐನದವರ ಬಾಬಾ ತಲಪಾಯನು ಪಾಡ್ರೆಗೋಸ್ಕರ ಬೈದೇರು. 1937 ತಲಪಾಯನು ಪಾಡ್ದೇರು. ಇತ್ತೆ ಕುಡ ನಿಕುಲು ಸ್ಥಾಪನೆ ಮಲ್ತೊಂದುಲ್ಲರು. ನಿಕುಲಿಗ್ ಖುಷಿ ಉಂಡು. ಬಾಬಾ ಪೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪೆರೆ ಬೈದೇರು. ಬೊಕ್ಕ ನಮ್ಮ ಪೊಸ ಪೊಸ ಪ್ರಪಂಚಡು ಪೋಂದುಲ್ಲ. ಈ ಭೂಮಿಡು ಸ್ವರ್ಗ ಇತ್ತುಂಡು. ಇತ್ತೆ ಕೂಡ ಸ್ಥಾಪನೆ ಮಲ್ತೊಂದುಲ್ಲೆರು. ಪ್ರತಿಯೊರಿಯಗಲ ಸಂದೇಶನು ಕೊರೊಂದುಲ್ಲೆರು. ಧರ್ಮಸ್ಥಾಪಕರಿಗ್ ಸಂದೇಶವಾಹಕರೆಂದು ಪನ್ಪೆರು. ಸತ್ಯ ಸತ್ಯವಾಯಿನ ಸಂದೇಶನು ಯಾನೆ ಕೊರೊಂದುಲ್ಲೆ. ಯಾನೆ ರಾಜಯೋಗನು ಕಲ್ಪದು ಕೊರ್ದು ಸ್ವರ್ಗದ ಸ್ಥಾಪನೆ ಮಲ್ತೊಂದುಲ್ಲೆ. ಬಾಬಾ ತೆರಿಪೆರು ಯಾನು ವೇದ ಶಾಸ್ತ್ರದ ಜೊತೆ ಸೇರೋಚಿ. ಇಂದು ಪೂರ ಭಕ್ತಿ ಮಾರ್ಗದ ಶಾಸ್ತ್ರವಾದುಂಡು. ಭಕ್ತಿ ಮಾರ್ಗದ ಸಾಮಗ್ರಿಲು ಮಸ್ತುಂಡು. ಜನ್ಮ ಜನ್ಮಾಂತರೊಡ್ದು ನಿಕುಲು ಭಕ್ತಿ ಮಲ್ತೊಂದು ಬೈದರು. ಇತ್ತೆ ಜ್ಞಾನನು ಕೇಂದು ಕುಡ ಸತ್ಯಗೊಟ್ಟು ಜ್ಞಾನನು ಕೇನುಜರು. ಜ್ಞಾನ ಅಂಜನನು ಸದ್ಗುರು ಕೊರಿಯರು ಪಂದು ಪನ್ಪೆರು. ಸತ್ಯಗೊಟ್ಟು ಭಕ್ತಿ ಮಲ್ಪೆರೆ ಅಂಧಕಾರನೇ ಉಪ್ಪುಜಿ. ಬಾಬರ್ದು ಜ್ಞಾನನು ದೆತನು ಬೊಕ್ಕ ಭಕ್ತಿ ಉಪ್ಪುನೇ ಇಜ್ಜಿ. ನಿಕುಲು ತೆರಿಯೊಂದರು ರಾವಣ ರಾಜ್ಯ ಪಂದು ಒಯ್ಕ್ ಪನ್ಪೆರು. ರಾಮರಾಜ್ಯ ಪಂದು ಒಯ್ಕ್ ಪನ್ಪೆರು. ನಿಕುಲಿಗೆ ಸಂಪೂರ್ಣವಾದ ತಿಳುವಳಿಕೆ ತಿಕ್ಕುದನು. ದಯಪಂಡ ಬಾಬಾ ಜಾಗ್ರತೆ ಮಲ್ತೊಂದುಲ್ಲೆರು. ಇತ್ತೆ ತೂಲೆ ದೀಪಾವಳಿನ ಆಚರಣೆ ಮಲ್ಪೆರು. ಐಟ್ ಕೆಲವು ಎಲ್ಯ ದೀಪಲು ಕೆಲವು ಮಲ್ಲ ದೀಪಲೇನು ಮಲ್ಪೆರು. ಇತ್ತೆ ಈ ಎಲ್ಯ ಮಲ್ಲ ದೀಪೊಲು ಪೊತ್ತೊಂದುಂಡತ್ತೆ. ಜ್ಞಾನದ ಎಣ್ಣೆ ತಿಕ್ಕೊಂಡು ಮನುಷ್ಯರು ಶರೀರ ಬುಡ್ಪೇರು ಪಂದಿತ್ತಂಡ ದೀಪೊಡು ಎಣ್ಣೆನು ಪಾಡೊಂದುಪ್ಪೇರು. ಆತ್ಮ ಅಂಧಕಾರಡು ತಿರ್ಗೆರೆ ಬಲ್ಲಿ ಪಂದ್ ಪಾಡೊಂದುಪ್ಪೇರು. ಅವು ಅಲ್ಪಕಾಲದ ಪಾತೆರಾದುಂಡು. ನಿಕಲ್ನವು ಬೇಹದದ ಪಾತೆರಾದುಂಡು. ಏಪ ರಾವಣ ರಾಜ್ಯ ಪ್ರಾರಂಭ ಆಪುಂಡು ಆಪಗ ತಿರುಗುನಲ ಪ್ರಾರಂಭ ಆಪುಂಡು. ಇತ್ತೆ ದಿನ ಪ್ರತಿದಿನ ಅಧಿಕವಾದ್ ತಿರುಗೊಂದುಪ್ಪೇರು. ಸುರುಕು ಒರಿಯನ ಭಕ್ತಿನ ಮಲ್ತೊಂದಿತ್ತೇರು. ಇತ್ತೆಂತೂ ಮನುಷ್ಯರೇನು ದ್ವೀಪ ಪಂಡ ಮೂಜಿ ಸಾದಿ ಸೇರುನ ಸ್ಥಳ ಭಕ್ತಿನ ಮಲ್ಪೇರು. ದ್ವೀಪಗಳ ಭಕ್ತಿನ ಮಲ್ಪೇರು. ವೃಕ್ಷದ ಸಾಮಗ್ರಿ ಏತುಂಡು ಆತ್ ಭಕ್ತಿದ ಸಾಮಗ್ರಿಲು ಮಸ್ತುಂಡು. ಬೀಜೊರ್ದು ಏತೊಂಜಿ ಮಲ್ಲ ವೃಕ್ಷವಾದುಂಡು. ಭಕ್ತಿಲ ಸಹ ಆತೇ ಉಂಡು. ಜ್ಞಾನಲ ಬೀಜವಾದುಂಡು. ಈ ಸೃಷ್ಟಿಯಂತೂ ಅನಾದಿ ಅವಿನಾಶಿಯಾದುಂಡು. ಇಂದೆತ ವಿನಾಶ ಏಪಲ ಸಹ ಆಪುಜಿ. ಈ ಸೃಷ್ಟಿಚಕ್ರ ಪುನರಾವರ್ತನೆ ಆವೊಂದುಂಡು. ಬೀಜಲ ಒಂಜೇ ಉಂಡು. ಆಕಾಶಡು ಪಾತಾಳಡು ಸೂರ್ಯಡ ಚಂದ್ರನಡ ಚಂದ್ರಡಲ ಪ್ರಪಂಚ ಉಂಡು ಪನ್ಪುಲೆಕೆಜ್ಜಿ. ಇಂದು ಅಂತೂ ವಿಜ್ಞಾನಿಲು ಚಂದ್ರಡ ಪೋದು ಉಪ್ಪೆರೆಗೋಸ್ಕರ ಪ್ರಯತ್ನ ಮಲ್ತೊಂದುಲ್ಲೆರ್. ಆಂಡ ವಿಜ್ಞಾನೊರ್ದು ಇಡೀ ಪ್ರಪಂಚದ ವಿನಾಶ ಆಪುಂಡು. ಬೊಕ್ಕ ರಾಜ್ಯನು ನಿಕುಲು ದೇತೊಂದು ಬುಡ್ಪರ್ ಪನ್ಪುನ ಅಕ್ಲೆಗ್ ಗೊತ್ತುಜ್ಜಿ. ನಿಕುಲು ಪನ್ಪರ್ ಇಂದು ಸಹ ಡ್ರಾಮಡು ನೋಂದಣಿಯಾದುಂಡು. ಬೇತೆಕುಲು ಈ ಪಾತೆರನು ತೆರಿಯೊಂದಿಜೆರ್. ರಾಜ್ಯ ಭಾಗ್ಯ ನಿಕಲೆಗ್ ತಿಕ್ಕುನು. ದಾಯೆಪಂಡ ಕೃಷ್ಣಪುರಿ ಬೊಕ್ಕ ಕೃಷ್ಣನ್ಪುರಿತ ಸಂಬಂಧ ಉಂಡು. ಮೊಕುಲು ಭಾರತನು ಭಾರತಡು ಪರಸ್ಪರ ಪೆಟ್ಟು ಮಲ್ತೊಂದು ಕೃಷ್ಣಪುರಿನ ಕೃಷ್ಣನ್ಪುರಿಯಾದ್ ಮಲ್ತೇರು. ಇತ್ತೆ ಬಾಬಾ ತೆರಿಪೇರು ಲೆಕ್ಕನು ದೆಪ್ಪೊಡಾಪುಂಡು. ಮೊಕುಲು ಪರಸ್ಪರಡು ಲಡಾಯಿ ಮಲ್ತೊಂದು ಬೆಣ್ಣೆ ನಿಕಲೆಗ್ ಕೊರ್ಪೆರೆ ಅತ್ತು ನಿಕಲೆನು ವಿಶ್ವದ ಮಾಲೀಕಾದ್ ಮಲ್ಪೆರೆ. ಮೊಕುಲು ಪರಸ್ಪರಡು ಅವಶ್ಯವಾದ ಪೆಟ್ಟು ಲಡಾಯಿ ಮಲ್ಪೆರು. ನಮ್ಮ ಶಕ್ತಿವಂತೆರು ಪಂದಕುಲು ತೆರಿಯುನೇರು. ಬೊಕ್ಕ ನಮ್ಮ ವಿಜಯ ಒಂದುಲ್ಲ ಪಂದ್ ಪನ್ಪೆರು. ಆಂಡ ಮಾತೆರ್ದಲ ಶಕ್ತಿವಂತೆರು ನಿಕುಲಾದುಲ್ಲರು. ನಿಕಲ್ನವು ವಿಜಯ ಆಪುಂಡು. ಮಹಾವೀರ ಬೊಕ್ಕ ಮಹಾವೀರನಿ ಪಂದ್ ಪನ್ಪೆರು. ಬಾಬಾ ತೆರಿಪೇರು ಮಾಯದ ಬಿರುಗಾಳಿ ಅಂತೂ ಬರ್ಪುಂಡು. ಆಂಡ ಕರ್ಮಡು ಬರ್ರೆ ಬಲ್ಲಿ. ಯೋಗ ಬಲೊರ್ದು ಸ್ಥಾಪನೆ ಆವೊಂದುಂಡು. ಬೊಕ್ಕ ಬಾಹುಬಲೊರ್ದು ವಿನಾಶ ಆವೊಂದುಂಡು. ಲಕ್ಕೊಂದು ಕುಲ್ಲೊಂದು ನಡತೊಂದು ತಿರುಗೊಂದು ಬಾಬನು ನೆನಪು ಮಲ್ಪೊಡಾಪುಂಡು. ಇಂದೆಕ್ ಯೋಗ ಬಲ ಪಂದ್ ಪನ್ಪೆರು. ಬೊಕ್ಕ ಜ್ಞಾನ ಬಲವೆಂದು ಬಲ ಪಂದ್ ಪನ್ಪೆರು. ಜ್ಞಾನ ಬಲ ಪಂದ್ ದಾಯೆಗ್ ಪನ್ಪೆರು. ದಾಯೆಪಂಡ ಶಾಸ್ತ್ರಡು ಬಲ ಇಜ್ಜಂದಿ ಲೆಕ್ಕಾದುಂಡು. ಐನೆರ್ದವರ ಮುಕ್ತಿ ಜೀವನ್ ಮುಕ್ತಿ ತಿಕ್ಕೆರ ಸಾಧ್ಯ ಇಜ್ಜಿ. ಐಕ್ ಜ್ಞಾನ ಪಂದ್ ಪನ್ಪುಜೆರು. ಭಕ್ತಿಗ್ ಶಾಸ್ತ್ರ ಪಂದ್ ಪನ್ಪೆರು. ಜ್ಞಾನ ಶಾಸ್ತ್ರವಾದ ಉಪ್ಪುಜಿ. ಇತ್ತೆ ರಾಮನ ವಾ ಪುಸ್ತಕ ಉಂಡು ಅತ್ತಂಡ ಓ ಪೂರ ಶಾಸ್ತ್ರ ಇಂಚಿನ ಉಂಡು ಮಾತಲ ಇದ್ದೊಡು ಸಮಾಪ್ತಿಯಾದ್ ಬುಡ್ಪುಂಡು. ಅಸತ್ಯ ಗೀತೆ ಸತ್ಯಗೀತೆ ಮಾತಲ ಸಮಾಪ್ತಿಯಾದ್ ಬುಡ್ಪುಂಡು. ದಾಯೆಪಂಡ ಸದ್ಗತಿ ತಿಕ್ಕುದು ಬುಡ್ಪುಂಡು. ಮಾತಾ ಕಾಮನೆಲು ಪೂರ್ಣ ಆಪುಂಡು. ಬೊಕ್ಕ ಒವ್ವೇ ಕಾಮನೆ ಉಪ್ಪುಜಿ. ಇತ್ತೆ ನಿಕುಲು 84 ಜನ್ಮದ ಚಕ್ರನು ತೆರಿಯೊಂದಾರು. ನಿಕುಲು ಇತ್ತೆ ಬೇ ಅಂತ್ ಪಂದ್ ಪನ್ಪುಜಾರು. ಬೇ ಅಂತ್ ಪಂಡ ಅಂತ್ಯ ಇಜ್ಜಿ ಪಂದ್. ಬೇ ಅಂತ್ ಪಂದ್ ನಾಸ್ತಿಕೆರು ಪನ್ಪೆರು. ಗಾಡ್ ಫಾದರ್ ಪಂದ್ ಪನ್ಪೆರು. ಆಂಡ ನಾಮ ರೂಪ ಕಾಲ ಕರ್ತವ್ಯನು ತೆರಿಯೊಂದಿಜೆರು. ನಿಕುಲು ಆರ್ನ ಪೊಸ ಪ್ರಪಂಚದ ಸ್ಥಾಪನೆ ಪತಿತೆರನು ಪಾವನ ಮಲ್ಪುನ ಕರ್ತವ್ಯವನ್ನು ತೆರಿಯೊಂದಾರು. ಮನುಷ್ಯರಂತೂ ರಾವಣನ ಪೊತ್ತವೆರು. ಇತ್ತೆ ನಿಕಲೆಗಂತೂ ತೆಲಿಕೆ ಬರ್ಪುಂಡು. ನಿಕುಲು ಸಹ ಜನ್ಮ ಜನ್ಮಾಂತರ ರಾವಣನು ಪೊತ್ತೊಂದಿತ್ತಾರೆ. ಇತ್ತೆಂತೂ ರಾವಣ ರಾಜ್ಯ ವಿನಾಶ ಆಪುಂಡು. ಕುಡ ದೀಪಾವಳಿ ಬರ್ಪುಂಡು. ಅಲ್ಪ ಸಂಪೂರ್ಣ ಪ್ರಕಾಶತೆ ಉಪ್ಪುಂಡು. ಐಕ್ ರಾಮರಾಜ್ಯ ಪಂದ್ ಪನ್ಪೆರು. ರಾಮರಾಜ್ಯ ಬೋಡು ಪಂದ್ ಪನ್ಪುನಂತೂ ಮಾತೆರ್ಲ ಪನ್ಪೆರು. ಆಂಡ ರಾಮರಾಜ್ಯದ ಬಗ್ಗೆ ತೆರಿಯೊಂದಿಜೆರು. ಇತ್ತೆ ನಿಕಲೆಗ್ ತಿಳುವಳಿಕೆ ಬರ್ಪುಂಡು. ಬೊಕ್ಕ ರಾವಣ ರಾಜ್ಯ ರಾಮರಾಜ್ಯಡು ವರ್ಗಾವಣೆ ಆದ್ ಪೋಪುಂಡು. ಐರ್ದುಲ ಸುರುಕು ನಿಕುಲು ರುದ್ರಮಾಲೆಡ್ ಪೋಪರು. ಬೊಕ್ಕ ಈ ವಾ ಇಸ್ಲಾಮಿ ಬೌದ್ಧರ್ನ ಆತ್ಮದಾದುಂಡು ಅಕುಲು ಅರ್ಧಕಲ್ಪ ಮುಕ್ತಿಡುಪ್ಪುವೆರು. ಏಪ ನಮ್ಮ ಸತ್ಯಯುಗತ ಪ್ರಾರಬ್ಧ ಪೂರ್ಣ ಆಪುಂಡು. ಅಪಗ ಭಕ್ತಿ ಪ್ರಾರಂಭ ಆಪುಂಡು. ಬೊಕ್ಕ ದ್ವಾಪರನು ರಾವಣ ರಾಜ್ಯ ಪಂದ್ ಪನ್ಪೆರು. ದಾಯೆಪಂಡ ನಿಕಲ್ನ ದೇವತಾ ಧರ್ಮನು ಮರೆತು ಬುಡ್ಪೆರು. ಇಂದು ಅವಶ್ಯವಾದ ಆಪುಂಡು. ಉದಾಹರಣೆಗಾದ್ ವೃಕ್ಷದ ಬುಡನು ಕೊರ್ಪೆರು. ಜೋಕುಲು ತೆರಿಯೊಂದೆರು ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ತಲಪಾಯ ಇತ್ತೆ ಪ್ರಾಯಲೋಪವಾದ್ ಬುಡ್ಪುಂಡು. ಮಾತೆರ್ಲ ಧರ್ಮಭ್ರಷ್ಟ ಕರ್ಮಭ್ರಷ್ಟ ಆದ್ ಬುಡ್ಪೆರ್. ಏಪ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಆಪುಂಡು ಅಪಗ ಈ ಮಾತಾ ಧರ್ಮಲು ವಿನಾಶ ಆಪುಂಡು. ಪನ್ಪೆರತ್ತೆ ಮಸ್ತ್ ಧರ್ಮದ ವಿನಾಶ ಒಂಜಿ ಧರ್ಮದ ಸ್ಥಾಪನೆ ಆಪುಂಡು. ಮುಲ್ಪ ಆಸ್ತಿನ ಪಡೆಯರೆಗಾದ್ ನಿಕುಲು ಪುರುಷಾರ್ಥನು ಮಲ್ತೊಂದುಲ್ಲಾರ್. ಏರು ಮಲ್ಪೆರು ಮಲ್ಪವೆರು ಅಕುಲು ಶ್ರೇಷ್ಠ ಪದವಿನ ಪಡೆಪೆರು. ಬಾಬಾ ತೆರಿಪೇರು ಮುಖ್ಯವಾಯಿನ ಪಾತೆರನು ಅವಶ್ಯವಾದ ಧಾರಣೆ ಮಲ್ತೊನ್ಲೆ. ನಂಕ್ ನಿರಾಕಾರ ಬಾಬಾ ಓದಾವೊಂದುಲ್ಲೆರ್, ಕೃಷ್ಣೆ ಓದಾವುಜೆರ್. ಚಿತ್ರೊನು ಮಲ್ತುದೆರ್. ಒಂಜಿ ಕಡೆ ಕೃಷ್ಣನ ಚಿತ್ರ, ನಾನೊಂಜಿ ಕಡೆ ಶಿವನ ಚಿತ್ರ. ಬೊಕ್ಕ ಕೇನ್ಲೆ ಇತ್ತೆ ಪನ್ಲೆ ಗೀತೆದ ಭಗವಂತೆ ಏರ್ ನಿರ್ಣಯ ಮಲ್ಪುಲೆ ಪಂದ್ ಪನ್ಲೆ. ನಿಕ್ಲೆಗ್ ತೆರಿಪಾವನೆಟ್ ಮಸ್ತ್ ಸಹಜವಾದ ಪುಂಡು. ಗೀತೆದ ಭಗವಂತ ಕೃಷ್ಣೆತ್ತು ಶಿವ ಆದುಲ್ಲೆರ್. ಗೀತಾಜ್ಞಾನನು ಕೂಡ ಬಾಬಾ ಕೊರೊಂದುಲ್ಲೆರ್. ನಿಕ್ಲೆಗ್ ತೆರಿದುಂಡು ಗೀತೆಡ್ಲ ಉಂಡು, ಗೀತೆದ ಜ್ಞಾನನು ಕೂಡ ತೆರಿಪಾವಡಾಪುಂಡು. ಗೀತೆ ಅಂತೂ ನಿಕುಲು ತಯಾರು ಮಲ್ತಿಜಾರು. ಐನ್ ತಯಾರು ಮಲ್ತಿನಕುಲು ಮನುಷ್ಯರೇ ಆದುಲ್ಲೆರ್. ಆಂಡ ಅರ್ಥನು ತೆರಿಯೊಂದಿಜೆರ್. ಗೀತೆದ ಭಗವಂತೆ ಜ್ಞಾನನು ಕುದುರೆಗಾಡಿದ ಮಿತ್ತು ಕುಳಿದು ಕೊರ್ತಿರು ಪಂದ್ ಪನ್ಪೆರ್. ಕೃಷ್ಣಗಾದ್ ಕುದುರೆಗಾಡಿದಾದ ಅಂದಲ ಬರ್ಪುಂಡೆ. ಒಂಜಿ ವೇಳೆ ಕೃಷ್ಣ ಎತ್ತೆರ್ಡ ಅರೆಗಾದ್ ಎಡ್ಡೆಡ್ಡೆ ಗಾಡಿನ ದೆತೊಂದು ಬತ್ತುದಿತ್ತುವೆರ್. ಮಲ್ಲ ಮಲ್ಲ ಶ್ರೀಮಂತೆರು ಬತ್ತುದು ಬಿಡ್ತುವೆರ್. ಮೂಲಂತು ತೂಲೆ ನಿಕಲ್ನ ಮೋಟಾರ್ ಸಹ ಪಂಡ ಶರೀರ ಸಮೇತ ಇಜ್ಜಿ. ಪತಿ ಸಹ ಶರೀರಡು ಯಾನು ಬರ್ಪೆ ಬರ್ಪೆ ಐನೆರ್ದವರ ಗುಪ್ತವಾದುಲ್ಲೆರತ್ತೆ. ಕೃಷ್ಣನ ಪಾತೆರಂತೂ ಇಜ್ಜಿ. ಐರ್ದು ಬೊಕ್ಕ ನಿಕುಲು ಭಕ್ತಿ ಮಾರ್ಗಡು ಎಂಕ್ ಏತೊಂಜಿ ಮಾನ್ಯತೆ ಎಂದಿತರ್. ಸೋಮನಾಥ ಮಂದಿರನು ನಿರ್ಮಾಣ ಮಲ್ತರ್. ಒಂಜಿ ಮಂದಿರದ ನಿರ್ಮಾಣ ಆಪುಂಡ ಮಸ್ತ್ ಮಂದಿರ ನಿರ್ಮಾಣ ಆದುಂಡು. ಐರ್ದು ಬೊಕ್ಕ ಐನು ಲೂಟಿ ಮಲ್ತೊಂದು ಪೋತೆರ್. ಐರ್ದು ಬೊಕ್ಕ ನಿಕುಲು ಬೇಹದ್ದುದ ಚರಿತ್ರೆ ಭೂಗೋಳ ಮಾತೆಲ್ಲ ತೆರಿಯೊಂದಾರು. ಬಾಬಾಗ ಜ್ಞಾನಸಾಗರ ಪಂದ್ ಪನ್ಪೆರ್. ಮುಲ್ಪ ಜ್ಞಾನನು ಕೊರಡಾಪುಂಡು, ವಿದ್ಯೆಲ್ಲ ಓದವಡಾಪುಂಡು. ಜ್ಞಾನವಾದುಂಡು ಮನ್ಮನಾಭವ ಇಂದೆರ್ದು ಸದ್ಗತಿ ಆಪುಂಡು. ಬೊಕ್ಕ ಮಧ್ಯಾಜೀಭವದ ವಿದ್ಯೆನು ಓದವೇರು. ಶಿಕ್ಷಕ ಬೊಕ್ಕ ಗುರುವಿನ ಪಾತ್ರ ಒಟ್ಟೊಟ್ಟಿಗೆ ನಡಪುಂಡು. ಪೂರ್ಣ ಪ್ರಪಂಚದ ಚರಿತ್ರೆ ಭೂಗೋಳನು ನಿಕುಲೆಗ್ ಓದವೇರು. ಸತ್ಯ ಸತ್ಯವಾಯಿನ ನನ್ಸ್ ಪಂಡ ಸಮರ್ಪಿತ ನಿಕುಲಾದುಲ್ಲಾರು. They ಪಂಡ ನಿಕುಲು ಒರಿಯನು ನೆನಪು ಮಲ್ತೊಂದುಲ್ಲಾರು. ನನ್ಸ್ನ ಕೆಕ್ಕಿಲುಡು ಸಿಲುಬೆನು ಪಾಡ್ದು ಉಟ್ಪೇರು. ಕ್ರೈಸ್ಟ್ ನೆನಪು ಮಲ್ಪೇರು. ಕ್ರೈಸ್ಟ್ ಗಾಡ್ನ ಬಾಲೆ ಪನ್ಪೇರು. ಬಾಲೆ ಪಂದು ತೆರಿಯುನೇರು. ನಿಕುಲು ತೆರಿಯೊಂದಾರು ಕ್ರೈಸ್ಟ್ ಗಾಡ್ನ ಬಾಲೆ ಆದಿಜ್ಜಂಡು ಕ್ರೈಸ್ಟ್ನ ಆತ್ಮ ಗಾಡ್ನ ಬಾಲೆ ಆದಿತ್ತನಂದು. ಈ ರೀತಿಯಂತೂ ನಮ್ಮ ಮಾತೆರ್ಲ ಜೋಕುಲಾದುಲ್ಲ. ಬಾಬಾ ಬತ್ತದು ಮೂಜಿ ಧರ್ಮದ ಸ್ಥಾಪನೆ ಮಲ್ಪೇರು. ನಿಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ಶಿಕೆಗೆ ಸಮಾನ ಬ್ರಾಹ್ಮಣರಾದುಲ್ಲೆರು. ದೇಪಂಡ ನಿಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ವಿಶ್ವದ ಸೇವೆ ಮಲ್ತೊಂದುಲ್ಲಾರು. ಮನುಷ್ಯರಿಗೆ ಆತ್ಮದ ಜ್ಞಾನನು ಕೊರ್ತಾರೆ. ನಿಕುಲು ಆತ್ಮ ಬಾಬಾರ್ದು ಆಸ್ತಿ ತಿಕ್ಕೊಂಡು. ಅವಶ್ಯವಾದ ಬಾಬಾ ಕಲ್ಪ ಕಲ್ಪ ಸಂಗಮೆಗೊಟ್ಟು ಆಸ್ತಿನ ಕೊರ್ರೆ ಬರ್ಪೇರು. ಶಾಸ್ತ್ರದಂಟು ಯುಗೆ ಯುಗೆ ಪಂದು ಬರೆದು ಬಿಡ್ತೇರು. ಯುಗೆ ಯುಗೆ ಪನ್ಪುನೆತ ಮಧ್ಯಡು ಕಲ್ಪದ ಅಕ್ಷರನು ದೆತ್ತು ಬಿಡ್ತೇರು. ಅಕಲ್ನ ಆರ್ನ ಪುದರೆ ಆದುಂಡು ಪತಿತ ಪಾವನ. ಐನೆರ್ದವರ ಯುಗ ಯುಗೊಟ್ಟು ಬತ್ತದು ದಾದ ಮಲ್ಪೇರು. ಕಲ್ಪೊಡು ಒಂಜಿ ಸರಿ ಮಾತ್ರ ಬತ್ತದು ಪಾವನ ಅದು ಮಲ್ತದು ಬಿದರ್ದು ಪೋಪೇರು. ಬಾಬಾ తెలిపారు ನಮಕ್ ಎಂಕ್ ವಿಚ್ಛೇದನ ಕೊರಚಿ. ಇತ್ತೆದ ದಿನಟು ಸ್ತ್ರೀ ಪತಿಗು ವಿಚ್ಛೇದನ ಕೊರದು ಬಿಡ್ಪೇರು. ಈ ರೀತಿ ಹಿಂದೂ ನಾರಿ ಪತಿಗು ಏಪಲ ಸಹ ವಿಚ್ಛೇದನ ಕೊರೊಂದಿಜ್ಜಾನ. ನಿಕುಲು ಮುರುಳಿನ ಅವಶ್ಯವಾದ ಕೇನೋಡಾಪುಂಡು. ಮುರುಳಿನ ಕೇನುಜರ ಪಂದಿತ್ತಂಡ ಬಾಬಾ ಶಿಕ್ಷಕನು ಮರೆತು ಬಿಡ್ಪಾರು. ಇಂದು ಸಹ ಎಂಚ ವಿಚ್ಛೇದನ ಆಂಡತ್ತೆ. ನಿಕುಲ್ ಸಹ ಏತೊಂಜಿ ಗಮನ ಕೊರಡಾಪುಂಡು. ಇತ್ತೆ ಅನುತ್ತೀರ್ಣರಾಪರ್ ಪಂದಿತ್ತಂಡ ಕಲ್ಪ ಕಲ್ಪಗುಲ ಅನುತ್ತೀರ್ಣ ಆದು ಬಿಡ್ಪಾರು. ಅಂತ್ಯೊಡು ಏರಿ ಏರು ವಿದ್ಯೆನು ಏತು ಓದಿದೆರು ಪಂದು ಮಾತೆರೆಗ್ಲ ತೆರಿಯುಂಡು. ಮಾತೆರ್ಲ ಶಾಂತಿ ಬೋಡು ಪಂದು ಪನ್ಪೇರು. ಮುಕ್ತಿನ ಇಷ್ಟ ಮಲ್ಪೇರು. ದುಃಖಡು ಮಾತೆರ್ಲ ಸ್ಮರಣೆ ಮಲ್ಪೇರು ಪಂದು ಪನ್ಪೆರಂದಿತ್ತಂಡ ಅರ್ಧಕಲ್ಪ ಸುಖ ಬೊಕ್ಕ ಅರ್ಧಕಲ್ಪ ದುಃಖ. ಸುಖ ದುಃಖದ ಆಟ ಭಾರತೊಡೆ ನಡಪುಂಡು. ನಿಕುಲಂತು ಪನ್ಪರು ನಮನೇ ದೇವತಾ ನಮನೇ ಕ್ಷತ್ರಿಯ ಐನದವರ ಹಂಸೋ ಸೋನ ಅರ್ಥನು ಸಹ ಏರ್ಲ ತೆರಿಯೊಂದಿಚೇರು. ಐನದವರ ಬಾಬಾ ಪನ್ಪೇರು ಮನ್ಮನಾಭವ ಮಧ್ಯಾಜೀಭವ. ಸ್ವಯಂ ಧಾರಣೆ ಮಲ್ತೊಂದು ಬೇತೆಕ್ಲೆಗ್ಲ ಧಾರಣೆ ಮಲ್ಪಲೆ. ಅಪಗ ಅಹೋ ಸೌಭಾಗ್ಯ ನೆನಪುರ್ದೇ ವಿಕರ್ಮ ವಿನಾಶ ಆಪುಂಡು. ಗಂಗೆಡ್ ಸ್ನಾನ ಮಲ್ಪುಂದ ಮಲ್ಪುನು ಓಲು ಯೋಗೊಡಿತುದು ಪಾವನ ಆಪುನು ಓಲು. ಜೋಕುಲೆಗ್ ಯಜ್ಞದ ಪೈಸೆದ ಬಗ್ಗೆ ಮಸ್ತ್ ಎಚ್ಚರಿಕೆ ಇಪ್ಪೊಡು. ದಾಯೆ ಪಂಡ ಇಂದೆರ್ದ್ ಭಾರತ ಸ್ವರ್ಗ ಆದ್ ಪಡ್ಪುಂಡು. ಬಾಬಾ ಬಡವೆರ್ನ ಬಂಧುವಾದುಲ್ಲೆರ್. ಬಡವೆರ್ನ ಪೈಸೆ ಪೈಸೆ ಬರ್ಪುಂಡು. ಅಪಗ ಅಕುಲು ಸಾಹುಕಾರರಾದ್ ಬುಡ್ಪೆರ್. ಸ್ವರ್ಗಡು ಆರೋಗ್ಯ ಸಂಪತ್ತು ಸಂತೋಷ ಉಪ್ಪುಂಡು. ಒಂಜಿ ವೇಳೆ ಆರೋಗ್ಯ ಸಂಪತ್ತು ಉಂಡುಂದಿತ್ತುಂಡ ಸಂತೋಷಲ ಉಪ್ಪುಂಡು. ಒಂಜಿ ವೇಳೆ ಆರೋಗ್ಯ ಉಂಡು ಸಂಪತ್ತು ಇಜ್ಜಿ ಪಂದಿತ್ತುಂಡ ಸಂತೋಷಲ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಸತ್ಯಗುಟ್ಟು ಆರೋಗ್ಯ ಸಂಪತ್ತು ಉಪ್ಪುಂಡು ಪಂದಿತ್ತುಂಡ ಸದಾ ಸಂತೋಷವಾದುಪ್ಪುಂಡು. ಅಲ್ಪ ಏಪಲ ಸಹ ಬುಲಿಪುಜೆರ್. ಐನೆರ್ದವರ ಮೂಲು ನಿಕುಲು ಸಹ ಬುಲಿಪೆರೆ ಬಲ್ಲಿ. ಆಂಡ ಮಾಯದ ಬಿರುಗಾಳಿಲು ನಮನ್ ಬಾಡದು ಬುಡ್ಪುಂಡು. ಆಸ್ಪತ್ರೆಡ್ದ್ ಆರೋಗ್ಯ ತಿಕ್ಕುಂಡು ಬೊಕ್ಕ ವಿದ್ಯೆರ್ದ್ ಸಂಪತ್ತು ತಿಕ್ಕುಂಡು. ತೂಲೆ ಎನ್ನ ಜೋಕುಲು ಏತೊಂಜಿ ಬಡವರಾದುಲ್ಲೆರ್. ಮೂಜಿ ಹೆಜ್ಜೆದಾತ್ ಈ ಭೂಮಿಡ್ ಆಸ್ಪತ್ರೆನ್ ಓಪನ್ ಮಲ್ಪುಲೆ, ದೆತ್ತ್ ಬುಡ್ಲೆ. ಅಲ್ಪೊಡ್ದೇ ಮಾತೆರೆಗುಲ ಆರೋಗ್ಯ ಸಂಪತ್ತು ತಿಕ್ಕುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತಾ ಬಾಪ್ ದಾದೆರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಬಾಬಗ್ ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬರ್ದ್ ಆತ್ಮಿಕ ಜೋಕುಲೆಗ್ ನಮಸ್ತೆ. ಅಂಚನೆ ಆತ್ಮಿಕ ಜೋಕುಲೆರ್ದ್ ಆತ್ಮಿಕ ಬಾಪ್ದಾದಗ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯವಾಯಿನ ಸಾರ. ಒಂಜಿ ಮಾಯದ ಬಿರುಗಾಳಿಡ್ ಏಪಲ ಸಹ ನಿಕುಲು ಬಾಡ್ಯರೆ ಬಲ್ಲಿ. ಸದಾ ಕುಸಿಟುಪ್ಪೊಡಾಪುಂಡು. ರಡ್ಡ್ ನಮಕ್ ನಿರಾಕಾರ ಬಾಬಾ ಓದಾವೊಂದುಲ್ಲೆರ್. ಈ ನಶೆಟುಪ್ಪೊಡಾಪುಂಡು. ಈ ಅಸತ್ಯ ಪ್ರಪಂಚಡ್ ಒವ್ವೇ ಕಾಮನೆನ್ ದೀವೊಂಡ್ರೆ ಬಲ್ಲಿ. ವರದಾನ. ಪ್ರತಿದಿನತ ಮುರಳಿದ ಸಾಧನದ ಮುಖಾಂತರ ವ್ಯರ್ಥನು ಸಮಾಪ್ತಿ ಮಲ್ಪುನಂಚಿನ ಪಾಸ್ವಿತ ಅನರ್ಭವ. ಪ್ರತಿದಿನದ ಮುರಳಿ ಮನಸ್ಸನ್ನು ವ್ಯಸ್ತವಾದ ವ್ಯಸ್ತವಾದ ದಿಯರೆ ಸಾಧನವಾದುಂಡು. ಮುರಳಿದ ಒವ್ವಾಂಡಲ ಒಂಜಿ ಪಾಯಿಂಟ್ದ ಮಿತ್ತು ಮರಣ ಮಲ್ಪುಲೆ. ಅಪಗ ಮನಸ್ಸು ವ್ಯಸ್ತವಾದ ಬುಡ್ಪುಂಡು. ಬೊಕ್ಕ ವ್ಯರ್ಥ ಸಂಕಲ್ಪ ಸ್ವತಃವಾದ ಸಮಾಪ್ತಿಯಾದ ಬುಡ್ಪುಂಡು. ಮನಸ್ಸನ್ನು ಮನಸ ವಾಚ ಕರ್ಮನ ಸೇವೆಡ್ ಈತ್ ವ್ಯಸ್ತ ಮಲ್ತದು ಬುಡ್ಲೆ. ಐರ್ದ್ ವ್ಯರ್ಥ ಸಂಕಲ್ಪ ಬರ್ಪುಣೆ ಇಜ್ಜಿ. ಅಪಗ ಅಂತಿಮ ಪೇಪರ್ಡ್ ಪಾಸಾದ್ ಆನರ್ ಆಯರೆ ಸಾಧ್ಯ. ಪಾಸ್ ವಿತ್ ಆನರ್ ಆಯರೆ ಸಾಧ್ಯ. ಒಂಜಿ ವೇಳೆ ವ್ಯರ್ಥ ಸಂಕಲ್ಪ ನಡಪುನ ಅಭ್ಯಾಸ ಇತ್ತಂಡ ಸಮಯೋಡು ಮೋಸ ಪೋದು ಬುಡ್ಪಾರು. ಸ್ಲೋಗನ್. ಪ್ಲಾನ್ಸ್ ಪ್ಲಾನ್ಸ್ನು ಪಂಡ ಪ್ಲ್ಯಾನ್ ಯೋಜನೆನು ಕಾರ್ಯರೂಪಡು ಕನವಡು ಪಂದಿತ್ತಂಡ ಬಾಳ ಬೊಕ್ಕ ಮಾಲಿಕ್ತನದ ಬ್ಯಾಲೆನ್ಸ್ ದಿವೊನ್ಲೆ. ಅಚ್ಚಾ, ಓಂ ಶಾಂತಿ.